ಚಪಾತಿಲ ಮೀನ್ದ ಕಜ್ಪು ರೆಡಿ ಆಂಡ್ ಗೈಸ್. ತುಲೆ ಪಾಡೊಂದು ಬತ್ತೆ. ಮೂಲು ಕಣ್ಣ ಚಾ, ಮೂಲು ಚಪಾತಿ, ಚಪಾತಿಲ ಮೀನ್ದ ಕಜಿಪುಲ. ಅಪ್ಪು ಮುಲ್ ತಿನ್ನೊಂದಿಲ್ಲೆ. ಹಾಯ್ ಮಲ್ ಪಪ್ಪು. ಹಾಂ, ಮೀನು ಮೀನು ಬಚ್ಚಿಗೆ ನನ್ನ ಗ್ಲಾಸ್ ಕುಪ್ಪಿಡ್ ನೀರುಲ ಮೋಲುಡ್ ತೆರದೊಂದಿಲ್ಲುಂಡು. ಎಂಕ್ ಪಾಡಿ ಇಂದು. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಇನ್ನಿ ದಾದ ಗೊತ್ತುಂಡೆ? ತೂಲೆಗೆ ಮೂಲು ದಾದ ಉಂಡೊಂದು. ಮೀನುಂಡು. ಮೀನುಂಡು. ಎಂಕ್ಲ ಊರು ನೆಕ್ ದಾದ ಉಂಡು ಗೊತ್ತು ಮೀನುಗ್? ಮದಿಮಲ್ ಮೀನು ಪನ್ಪಿನಿ. ಇಂಚಿಂಚ ಡಿಸ್ಕೋ ಅಂತ ಪನ್ಪಿರತೆ. ನೆಕ್ ಡಿಸ್ಕೋ ಮೀನು ಅಂತ ಪನ್ಪೆರ್. ಐನ್ ರಿಪೇರ್ ಮನ್ಪರ ಏ ಅಪ್ಪಲಕ್ಕ ಸುರು ಫ್ರೈ ಲಾಯ್ಕ್ ಆಪುಂಗೆ ಅಂತ. ಫ್ರೈ ಮಲ್ತಂಡ ಮಸ್ತ್ ಸೂಪರ್ ಆಪುಂಡು. ಒಂದು ಎಂಕ್ಲ ಗೊತ್ತಿಜ್ಜ, ನಾ ಇಲ್ಲಾಡ್ ಕೊನಪ್ಪೆರ್. ಅಪ್ಪಿಲ್ಲಡೆ ನಮ್ಮ ಜಾಸ್ತಿ ಕೊನಪ್ಪ. ಒಂದು ಆ ಸೈಡ್ ಈ ಸೈಡ್ ಕಟ್ ಮಲ್ತು ನೋಡು. ಕಟ್ ಮಲ್ತ ಸಿಪ್ಪೆ ಎತ್ಪರ್ ಲಾಯ್ಕ್ ಬರ್ಪುಂಡು. ತುಲೆ, ಮಲ್ಲ ಮಲ್ಲ ಉಂಡು ಮೀನು. ತುಲೆ, ಮಲ್ಲ ಮಲ್ಲ ಉಂಡು ಗೈಸ್. ತುಲೆ, ಇನಿ ಮೀನೆಲ್ಲ ಪುಳಿ ಮುಂಚಿ ನೆತ್ತ. ಮದಿಮಲ್ ಮೀನ್ದ ಪುಳಿ ಮುಂಚಿ. ಡಿಸ್ಕೋ ಅಂದ್ಲ ಅನ್ಪೇರು, ಮದಿಮಲ್ ಮೀನ್ಲ ಅನ್ಪೇರು. ಅಂಚತೆ ಪುಳಿ ಮುಂಚಿ ಮಲ್ಪುಗಂದ್. ಪುಳಿ ಮುಂಚಿಲ ಚಪಾತಿಲ. ಡಿಸ್ಕೋ ಮೀನ್ ಪುಳಿ ಮಿಂಚಿ. ಪುಳಿ ಮುಂಚಿ. ಬೊಕ ಎನ್ನ ಮಗಗ್ ಚಪಾತಿ ಆವೊಡುಂದು ಆತುಂಡು. ಅಂಚ ಗ್ಯಾಸ್ಲ ಕೈ ಕೊರ್ತುಂಡತೆ. ಅಂಚ ರೆಡಿಮೇಡ್ ಚಪಾತಿ ಪತ್ತ ಇದ್ದೀರ ಹಸ್ಬೆಂಡ್. ಇದು ಗ್ಯಾಸ್ ತಿಕ್ಕುಜಿ ಮಾರ ಗೈಸ್. ಐತನೇ ಒಂಜಿ ಮಲ್ದ ಮಂಡೆ ಬೆಚ್ಚ. ಬುಕ್ಕಿಂಗ್ ಮಲ್ದಿರ ಗ್ಯಾಸ್ ಬೈದುಜಿ. ಏಪ ತಿಕ್ಕುಂಡು ಗೊತ್ತುಜಿ. ಎಂಕ್ಲ ಎಂಕ್ಲ ಅವಸ್ತಿನೇ ಚೇಂಜ್ ದಿಕ್ಕೇಳೆ ಮನ್ಪಡತ್ತ. ಕಜಿಪ್ಪು ಗಂಜಿ ಪೂರ ಮಸ್ತ್ ಟೈಮ್ ಆಪುಂಡು. ಅಂಚದು ಅಂಚದು ಇನ್ನೇನು ನಮ್ಮ ರೆಡಿಮೇಡ್ ಚಪಾತಿ ಕೊನರ ಬಂಡೆ ರಗಾಲೆ ಬೊರ್ಚಿ ಪಂಡದು. ಜಿನ ಕಜಿಪ್ಪು ಮಸ್ತ್ ಕೊಡ್ತಾಪುಂಡೆ. ಅಂಚ ಮುಲ್ಲ ಅರ್ಜಂತ ಗಲಾಟೆ ಒಂದುಂಡು. ಚರಿತನಲ್ಲ ಮಿಣ್ಣನಲ್ಲ ಉತ್ತುಲೆ ತಿಕ್ಕುವೆ ಗೈಸ್. ಫಸ್ಟ್ ಬಂಜಿ ಕತ್ತಿ ಬೋಡು. ಕತ್ತಿ ಉಂಡು. ಕತ್ತಿ ಮೊಳ ಮಲ್ಲ ಕತ್ತಿ ಅವಡು ಬಾರಿ ಪರ್ಫೆಕ್ಟ್. ಮಲ ಮಲ ಕತ್ತಿನ ಪಂಜಿ ಉಂಡ. ಪಂಜಿ ಕೊಚ್ಚು ಲೆಕ್ಕ ಕೊಚ್ಚೋಡು ಅಪ್ಪುಂಡು. ಇಲ್ಲ, ಇಂಚ ಕಟ್ ಮಲ್ತೋಡು. ಆ ಸೈಡ್ ಈ ಸೈಡ್ ಇಂಚ ಮಾಸದ ಆಸೆ ಬಿಡು ಬಿಡೋಡು. ದಯಪಂಡ ಇಂಚ ದೆಪ್ಪರ ಅಪ್ಪುಜಿ. ಆ ಸೈಡ್ ಈ ಸೈಡ್ ಲಾಯ್ ಕಟ್ ಮಲ್ತು ನೋಡ್ರಿ ಇಂಚ. ಬೊಕ್ಕ ಫಸ್ಟ್ ರೆಡ್ ಉಣಸ್ ಮಲ್ಪೊಡು. ದಯಪಂಡ ಚೋಲಿ ದೆಪ್ಪಡತ್ತೆ, ಸಿಪ್ಪೆ ದೆಪ್ಪಡತ್ತೆ ಇಂಚ. ಲೊಕ ಲೊಕ್, ನೀನೆಲ್ಲ ಪಾಡುವುದಿಲ್ಲ ಐತೆ ಒಟ್ಟಿಗು. ಪಿಲ್ಲು ಒಂಜಿ ಕೊಟ್ಟು ಪುಚ್ಚೆಲೆಣ್ಣ ಗಲ್ಲಟ್ಟೆ ಗುರು ಪೋಡು ಮಾತ್ರ ಅಂದೆ ಇಂಚ. ಇಂಚ ಶೋಕ್ ಸಿಪ್ಪೆ ದೆಪ್ಪತ್ತಿಲ್ಲ ಇಂಚ. ಹ್ಮ್ ಹ್ಮ್ ಇಂಚ luck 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 luck. ಈರು ಬಚ್ಚು ಬೆಪ್ಪುನು, ಈರು ಬಚ್ಚು ಮಗ ದೆಪ್ಪುನು. ಹ್ಮ್ ಈರು ಬೊಚ್ಚೆ. Luck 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 luck. ಈ ಪುಚ್ಚೆಲೆನ ಗಲಾಟೆ ಆಯ್ತಪ್ಪ. ಮೀನು ದೆಪ್ಪಾಟಿಗೆ ಇಂಚ ತಲೆ ಇಂಚ ಸೋಕು ಮಂತ್ ಸಿಪ್ಪೆ ದೆಪ್ಪೋಡು. ಇರೆ ಗೊತ್ತಪ್ಪುಜಿ ಸಿಪ್ಪೆ ದೆಪ್ಪರ? ಹ್ಮ್. ಹ್ಮ್ ಫ್ರೈ ಸೂಪರ್ ಅಪ್ಪು. ಕಣ್ಣು ತುಳೆಗೆ ಮಲ ಮಲ್ಲ ಇರೆ ಬಡ್ನೆತ್ತ ಕಣ್ಣು. ಹ್ಮ್. ಹ್ಮ್ ದಿಯಲ್ಲ ಲೈವ್ ಮನ್ಪುಗ ಮಲ ಮಲ್ಲ ಕಣ್ಣು ಪಡತೆ. ಐಕ್ ರಡ್ಡ್ ಕಣ್ಣು ಎಷ್ಟು ಇರೆ ಕೊರ್ಪೇನೆ ಎನ್ನ ಲೆಕ್ಕಡು. ಲೈವ್ ಮಲ್ಪ ನೀರತೆ ಅಂಚದು ಮೀನ್ದ ಕಣ್ಣು ನೆತ್ತ ಕೆತ್ತಿ ಕೈಪರ ಅಪ್ಪು, ಸೂಪರ್ ಅಪ್ಪು. ಪೂರ ಕ್ಲೀನ್ ಮಲ್ತಿ ಬೊಕ್ಕ ತಿಕ್ಕುವಲ್ಲ ಇಂಚ. ಹ್ಮ್. ನಂದ ನಾವಿ. ಈಗ ಮುಲ್ಪ ಗಲಾಟೆ ಆಪುಜಿ ಪುಚ್ಚೆಲ್ಲೇನಾ. ಹ್ಮ್. ಎನ್ನ ಮಗನೆಲ್ಲ ಗಲಾಟೆ ಆಪುನ. ಐಕ್ ರಪ ರಪ ಕ್ಲೀನ್ ಮಲ್ತ್ ಬೊಕ್ಕ ತಿಕ್ಕುಪೇನ್ ಗೈಸ್. ಹ್ಮ್ ಓಕೆ, ಮುಳಂಜುಂಡು ಬಾಬಾ. ಮುಳಂಜಿ ಖುಷಿ ಒಂದುಂಡು ನಿಕ್ ಮೀನು ಬಂಡ ಇಷ್ಟ ಆಗಿ ಮೀನು ಬಂಡ. ಹ್ಮ್ ತಜಪ್ಪಲೆ ಮಗ, ತಜಪ್ಪಲೆ ತಜ ಅವಳು ತಜಪ್ಪಲೆ ಅಲ್ ತಜಪ್ಪಲೆ ಅಲ್ಲೇ ತಜಪ್ಪಲೆ ಪಪ್ಪ ಪಪ್ಪ ತಜಪ್ಪಲೆ. ಏದ ದಾದಾ ಮೀನಪ್ಪು? ಡಿಸ್ಕೋ ಡಿಸ್ಕೋ ಮದಿಮಲ್ ಮೀನು. ಡಿಕ್ಕೋ ಡಿಕ್ಕೋಗೆ ಮಮ್ಮಲ್ ಮೀನ್ಗೆ. ಐಕ್ ಇಷ್ಟ ಮೀನ್ ಬಂಡ ಇಷ್ಟ. ಓಕೆ, ಬೊಕ್ಕ ತಿಕ್ಕು. ಬೊಕ್ಕ ತಿಕ್ಕ ತಿಂದದ ಗಲಾಟೆ ಮಲ್ತದು ಬತ್ತು ಮುಲ್ಜ ತೋಂದೋಲು. ಬೇತೆ ಇಲ್ಲದ ಪುಚ್ಚೆಲ್ಲಿನ ಬರ್ರ ಬಿಡ್ತುಜೋಲು. ಮೀನ್ ರಿಪೇರಿ ಅನ್ಪಂಕ ಗಿಡಿ ಅನ್ಪೋದು ಸೇಮ್ ಕೊಂದು ಬುಸು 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 ಒಂದು. ಮತ್ತೆ ಮೀನು ಡಿಸ್ಕಮ್ಮಿಂದ ಪುಳಿ ಮುಂಚಿಗೆ ಮಸಾಲ ದೆತ್ತೊಂದೆ, ದಾದಪುರ ದೆತ್ತೊಂದೆ ಅಂತ ಒಂದು ಬರ್ಕ ಗೈಸ್. ಒಂಜಿ ಇರುವ ಇರುವ ಮುಂಚಿದ ತೊಂದೆ ಅಂಚನೆ ಮೂಜಿ ಬೆಳ್ಳುಳ್ಳಿ, ಅರ್ಧ ತುಂಡು ನೀರುಳ್ಳಿ, ಅಂಚನೆ ಕಾಲ್ ಚಮಚತ್ ದಾಸಿಮಿ, ಒಂಜಿ ಐನ್ ಕಲ್ದಾತ್ ಮೆತ್ತೆ, ಒಂದು ಚಮಚ ಕೊತ್ತಂಬರಿ, ಅರ್ಧ ಚಮಚ ಜೀರಿಗೆ, ಕಾಲು ಸ್ಪೂನ್ ದತ್ತು ಎಡ್ಡೆ ಮುಂಚಿ. ಓಮ ಇತ್ತಂಡ ಪಾಂಡೆ ಎಡ್ಡೆ ನಡ ಓಮ ಇಜ್ಜಿ. ಒಂಜಿ ಲಿಂಬೆ ಗಾತ್ರತ್ತು ಪುನ್ಕಿದ ಪುಳಿ ಆಡಿಜಿನ ಪುನರಪ್ಪು. ಇತ್ತ ತೆಡ್ಡಿಲು ಬರೋದುಂಡು ಎಂಕ್ ಪಿದೆ ಪಾರ ಒಂದು ಇಜ್ಜಿ, ಅದೋಟು ತೆಡ್ಲಿ ಬರ್ಪುಂಡು. ಅಂಚ ಪುನ ಪುನ್ಕಿದ ಪುಳಿ ಪಡೊಂದಿಲ್ಲ ಇಜ್ಜಿನ ಪುನರಪ್ಪು ಸೂಪರ್ ಆಪುಂಡು. ಅಂಚನೆ 5 ಸ್ಪೂನ್ ದತ್ತು ತಾರೈ. ಜಾಸ್ತಿ ಮೀನಿಗೆ ಪುಳಿ ಮುಂಚಿ ಮಲ್ಪನಾಗ ಜಾಸ್ತಿ ತಾರ ಇಪ್ಪರ ಬಳ್ಳಿ, ಪುಳಿ ಖಾರ ಕಡಕ್ ಪೋಡು. ಅಂಚಂಡ ಪುಳಿ ಮುಂಚಿ ಸೂಪರ್ ಆಪುಂಡು. ರೇಪು ಕೊದ್ದಿಯರ ದೀತೆ. ಉಪ್ಪು ಬೊಕ್ಕ ನೀರುಳ್ಳಿ, ಅರ್ಧ ತುಂಡು ನೀರುಳ್ಳಿ ಕಟ್ ಮಲ್ತಿದ್ದು ಬೊಕ್ಕ ಮಂಜಲ್ ಪಾಡ್ದು ಕೊದ್ದಿಯರ ದೀತಲ್ಲ. ಐಕ್ ಕೊದ್ದಿಂಡಿತ್ತು ಮೀನು ಪಾಡು. ಎಂಗ್ಲ ಗ್ಯಾಸ್ ಖಾಲಿ ಆತಿನ ತಂಚ ಅದು ಶೋಕ್ ಮಲ್ತ್ ತೋಜವು ಕ್ಲೀನ್ ತಲೆಗೆ ಕಟ್ಟೆಡ್ ಅಡುಗೆ ಮಲ್ತೊಂದುಲ್ಲ. ಒಲ ಕರಿ ಅಪ್ಪು ಮಂಡದು ಮೀನು ಪೂರ ಪಾಡ್ದಾಂಡ್ ಗೈಸ್. ತುಲೆ ಮೀನು ಪಾಡಿಯೆ. ಇತ್ತೆ ಮುಚ್ಚಲ್ ದೀಕ. ಮುಚ್ಚಲ್ ದೀದೊಂಜಿ ಒಂತೆ ಪೊರ್ತು ಲಾಯ್ಕ್ ಕೊದ್ದಿಯಾಗ. ಚಪಾತಿಲ ಮೀನ್ದ ಕಜ್ಪು ರೆಡಿ ಆಂಡ್ ಗೈಸ್. ತುಲೆ ಪಾಡೊಂದು ಬತ್ತೆ. ಮುಲು ಕಣ್ಣ ಚಾ, ಮುಲು ಚಪಾತಿ. ಚಪಾತಿಲ ಮೀನ್ದ ಕಜಿಪುಲ. ಅಪ್ಪು ಮುಲು ತಿನ್ನೊಂದಿಲ್ಲೆ. ಹಾಯ್ ಮಲ್ ಪಪ್ಪು. ಹಾಂ, ಮೀನು ಮೀನು ಬಚ್ಚಿಗೆ ನನ್ನ ಗ್ಲಾಸ್ ಕುಪ್ಪಿಡ್ ನೀರುಲ ಮೋಲುರ್ತಾರೆ. ಬೆಂದಿಲ್ಲುಂಡು ಎಂಕ್ ಪಾಡಿ ಇಂದು.